ಪಿಲಿ ಪಪ್ಪುನು ಮಂಗಲಗು. ಅಂದ. ಸ್ಕೂಲುಗು ಸ್ಕೂಲುಗು. ಹ್ಞೂ ಹ್ಞೂ. ಇನ್ನೆತ್ತ ಇನ್ನೆತ್ತ. ಸ್ಕೂಲ್ಗೆ ಬರ್ತದ ಬೊಕ್ಕ ದಾದ ಅನ್ಕೊಂಡು ಪಿಲಿ, ಹಾಂ? ಇನ್ನೆತ್ತು. ಏನಿ ಬರ್ಪುಜಾ? ಇನ್ನೆತ್ತು ಶನಿಯ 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 ಜಾತಿ ಬಪ್ಪುನು. ಜಾತ್ರೆಗೆ ಬರ್ಪುನಾ? ಹಾ, ಪಲ್ಲಿ ಪಿಲಿ ಪಿಲಿ ಜಾತ್ರೆಗು. ಹ್ಞೂ ಹ್ಞೂ. ಹಾ, ಪಿಲಿ. ಜಾತ್ರೆಗೆ ಬರ್ತದ ನಿಂಡ ಒರಿಯಡ ಬಾತಿರ್ನ? ಹಾ. ಬೇತೆ ನಿಕ್ಕಲ್ ಅಲ್ಪ ಸ್ಕೂಲ್ ಬೇತೆ ಜನ ಇಜ್ಜಾರ ಇಲ್ಲ? ಇಜ್ಜಿ. ಜೋಕುಲು ಪೂರ ನಿನ್ನ ಫ್ರೆಂಡ್ಸ್ ನಕಲು ಜೋಕುಲು. ಜೋಕುಲು ಹಾಕಿ ತೋಟಲ ಇತ್ತೆ ಕೊಪ್ಪೆ ಪೆಟ್ಟು. ಕೊರ್ಪಿರ ಬೆಟ್ಟು. ಹಾ, ಆಕು ಬಾಬುಜಿ ಫೂಲಿಗು. ಹ್ಞೂ, ಐಕ ಅಕಲ್ ಪಾ ಅಕಲ್ದ ಪಾತಿರ್ಜ ಪಿಲಿ? ಇಜ್ಜಿ. ನಿಂಡ ಒರಿಯಡ ಅಕಲ ಬಾತಿರ್ನ? ಪಾಚಿ ಪಿಲಿಗ ಪಿಲಿಯ ಪಿಲಿ ಜೋಕುಲು ಹಾಕುನು ಪಿಲಿಗು. ಅಂದ. ಹಾ. ಅಲ್ಪ ಜೋಕುಲು ಆತ್ಲ ಜೋರುಲ್ಲೇರ? ಹಾ, ಪಿಲಿ. ಪಿಲಿ ಜೋರುಂಡ? ಪಿಲಿ ಪಾಪ. ಪಿಲಿ ಪಾಪತ? ಹಾ. ಇಂದು ಜೋಕುಲು ಪೂರ ಪಿಲಿ ಕಾಕುನ? ಹಾ. ಈ ನಿನ್ನ ಫ್ರೆಂಡ್ ಆತ? ಹಾ. ಈ ಪನೋಡು ಪಿಲಿಕ್ ಆಕಲ್ದ ಜೋಕ್ಲಿಗೆ ಪೂರ ಜೋರು ಮನ್ಪುನ ಮೆಲ್ಲ. ಟೀಚರ್ ಒಪ್ಪಾವ. ಟೀಚರ್ ಮನ್ಪಾರ? ಹಾ. ಟೀಚರ್ ದಾಲ ಮನ್ಪುಜೇರ? ಟೀಚರ್ ಟೀಚರ್ ದಾಗನ್ ಜೋ ಮಪ್ಪುನು ಜೋಕಿಲೆ ಮಾತಾ. ಅವು ಪಿಲಿ ಕಾಕನಗ ಪಿಲಿ ಮೆಲ್ಲ ಮಿಯಾವ್ ಅಂತ ಪನೋಡು ಜೋರುಡಿ, ಅಪ್ಪ ಜೋಕುಲು ಪೂರ ಬಲಿ ಪೂಜೇರ? ಅಂದ. ಹಾಂ. ಜೋಕುಲು ಬಲಿಪೆಯ. ಬೊಕ್ಕ ಬಲಿ ಪೂಜೇರ. ಮೇವ್ ಮಪ್ಪುನ. ಹಾಂ, ಮಿಯಾವ್ ಒಂದು ಮನ್ಪೋಡು. ಮೇವ್ ಮಪ್ಪುನೇನು? ಹಾಂ, ಪಿಲಿ ಮಿಯಾವ್ ಆತ ಮನ್ಪುನು. ಹಾ, ಅದು ಪುಚ್ಚೆ, ಯಾಕಂದ್ರೆ ಇಲ್ಲ, ಅದು ಪುಚ್ಚೆ ಉಂಡು. ಪುಚ್ಚೆ ಮಿಯಾವ್ ಲಡ್ಡು. ಮನ್ಪುನು. ನಾಯಿ, ಲಡ್ಡು ನಾಯಿ ಮೂಲಿತ್ತುನು. ಮೂಲಿತ್ತನ? ಹಾ, ಲಡ್ಡು ನಾಯಿ ಮೂಲಿತ್ತುನು, ಅವ್ನು ಕಾಸಾಡು. ಹ್ಞೂ ಹ್ಞೂ. ಅವ್ನು ಗೊತ್ತಿನ ದೇವರು. ಹ್ಞೂ. ಕಾಸಾಡು. ಹ್ಞೂ. ಕಾಸಾಡು. ಹ್ಞೂ. ಸಾನಿಯಾ ಮಂಗಲು ಸಾನಿಯಾ. ಅವು ಪಿಲಿ ಬಂದಾಗ ಪಪ್ಪನ ತಮ್ಮ ತೂಪದಿಜಾರ? ಹಾಂ. ಪೋಟಿಗೆ. ಏರಿದು? ಸಾನಿಯಾ ಸಾನಿಯಾ ಪಪ್ಪುನ್ ಪಿಲಿ ಬಲ್ಲೆ ಪೋಯ. ಹ್ಞೂ. ಕುಕ್ಕುದೆ ಪೇಕು. ಕೊಕ್ಕುದ ಪಿಲಿ ಕೊಕ್ಕು ಪಿಲಿ ಕೊಕ್ಕುದೆತ್ತು ಕೊರ್ಪುಂಡ? ಆಯಕು. ನಿಕ್ಕು ಮಾತ್ರನಾ? ಹಾಂ, ಹಾಕು ಹಾಕು, ಬಂದಬೋದು, ಬಂದರೆ ನೀಬೋದು. ಏರಿಗೆ? ಪಿಲಿಕ? ಪಿಲಿಕ್. ಪಿಲಿ ಬೊಂಡ, ಪಿಲಿ ಬೊಂಡದ ನೀರು ಬರ್ಪುನ? ಹಾಂ ಹಾಂ. ಹ್ಞೂ. ಪಾಪ. ಪಾಪ. ಕಾಕಿಚಿ. ಅವು ವೆಜ್ ಅನ್ನದೆ? ಹಾಂ. ವೆಜ್ ಪಿಲಿ, ತರಕಾರಿ ಮಾತ್ರ ತಿನ್ಪುನ. ಕಾಕಿ ಮಾತ್ರ ತಿಪ್ಪುನು. ಕೋರಿ. ಕ್ಯಾರೆಟ್ ಮಾತ್ರ ತಿಪ್ಪುನು, ಕ್ಯಾರೆಟ್ ಮಾತ್ರ. ಕ್ಯಾರೆಟ್ ಬೊಕ್ಕ? ಕೋಯಿ. ಕೋರಿ ಪೂರ ತಿನ್ಪುಜ, ವೆಜ್ ಆತ? ಆನ್ ವೆಜ್. ಹ್ಞೂ. ಹಾಂ, ಬೊಕ್ಕ ತಿಪ್ಪುನು. ಬೊಕ್ಕ ಬೀನ್ಸ್. ಬೀಸು, ಬೊಕ್ಕ ಪಲಾವ್ ತಿಪ್ಪುನು ಬೊಕ್ಕ. ಪಲಾವ್ ತಿನ್ಪುಂಡು. ಬೊಕ್ಕ ಪಿಲ್ಲೆ ಪಿಲಿ. ಚಪಾತಿ. ಚಪಾತಿ. ಹ್ಞೂ. ಬೊಕ್ಕ ಬೊಕ್ಕ ಎಲ್ಲೇ ಬಪ್ಪು ಮಾತ್ರ, ಯಾಕಂದ್ರೆ ಎಲ್ಲ. ಅಂದ. ಸಾನಿಯ. ಹ್ಞೂ, ನೀರು ದೋಸೆ ತಿನ್ಪುಜ? ಇಜ್ಜಿ. ಹಾಂ? ನೀರು ತಿಪ್ಪುಜಿ. ತಿನ್ಪುಜ? ಇಜ್ಜಿ, ಯಾಕೆ ಬಂದಿರುತ್ತೆ ಅಪ್ಪನು. ಹಾಂ, ಆತ ಚಪಾತಿ ಅವು ಪೂರ ತಿನ್ನನಾಗ ಬಂಜಿ ಗಟ್ಟಿ ಆತ. ಹಾಂ, ಬಕ್ಕ ಬಟ್ಟು ಚಿಕ್ಕ ಬಟ್ ಬಕ್ಕ ಬಟ್ ಚಿಕ್ಕನಾತ. ಅವತ್ತು ನಿಖಲ್ನ ಶಾಲೆಗೆ ಬತ್ತದು ಬೊಂಡ ಪೂರ ದೆತ್ತದು ಪರ್ದು ನಿಕ್ಲೆ ಕುಕ್ಕು ಪೂರ ದೆತ್ತು ಕೊರ್ದು ಪೋಪುನ? ಹಾಂ. ಹ್ಞೂ. ಪೋಪುನು ಜಾತ್ರೆಗು. ಜಾತ್ರೆಗ? ಜಾತ್ರೆ ಹೋಗ್ಬೇಕಾ. ಹ್ಮ್ ಹ್ಮ್. ಬಕ್ಕ ಕಾಲೇಜ್ ಹೋಗ್ಬೇಕಾ, ಕಾಲೇಜ್ ಹೋಗ್ಬೇಕಾ, ಒಂದು ಹಾಗು ತಿನ್ಬೇಕಾ. ಏನಿತ್ತಪ್ಪ ಅಲ್ಪ ಉಪ್ಪೋತ ಕೋಲದ ಉಪ್ಪೋತ? ಹಾಂ, ಉಪ್ಪುದು. ಉಪ್ಪೋಡದು. ಹಾಂ, ಕಾಲೇಜ್ ಉಪ್ಪುದು. ಹ್ಞೂ. ಯೂನಿಫಾರ್ಮ್. ಇನಿ ಲಾಸ್ಟ್ ಆ ಕೋಲ? ಲಾಸ್ಟ್ ಕಾಲ. ಹ್ಞೂ, ಇನಿ ಇನಿ ಪೋದುಪ್ಪು. ಉಡುಪು. ಹ್ಞೂ. ಜಂಗಲಿಗೆ. ಜಂಗಲ್ ಪೋದುಪ್ಪ. ಹಾಂ, ಇದು ಗೊಂಗ ಹಾಕ ಉಡುಪು. ಅವತ್ತು ಇನಿ ರಾತ್ರಿ ಒಂದು ಒನಸು ಪೂರ ಉಂಡತ ಒನಸು ಮನ್ಪೆರೆ ಬರ್ಪುಜ ಲೆಪ್ಪು ಲೇದಿ ಜನ ಇನಿ ಕೋಲದ. ಇದು ಬಂದಿಗತ್ತೆ ಚಪಾತಿ ತಿಂದು. ಚಪಾತಿ ತಿಂದ ಅತ್ತು ಇನಿ ರಾತ್ರಿ ಅನ್ನತ ಕರ್ರ ಒಂದ. ಇನಿ ರಾತ್ರಿ ಕರ್ರ ಒಂದ. ಅದು ಕೆಂಬ ಒಪ್ಪುನು. ನಿಖಲ್ ಪಾರ್ಟಿ ಪುನಗ ಲೆಪ್ಪೆರೆ ಪೂಜ. ನಿಖಲ್ ಪಾರ್ಟಿ ಆತ ಇನಿ ರಾತ್ರಿ ಗಮ್ಮತ್ತುಂಡತ, ಗಮ್ಮತ್ತುಂಡತ. ಇಜ್ಜಿ, ಇಲ್ಲ. ಅಲ್ಲಿ ಅಲ್ಪ ಒಂದು ಆ ತಟಿಲ್ ಮಲ್ತೊಂದು. ಎಲ್ಲ. ಎಲ್ಲ ಕೋಡೆ ಬರ್ತದೆ ಅಪ್ಪುನಿ ಕೋಡೆ ಕೇಕ್ ಕಟ್ ಮಾಡ್ಕೊಂಡು. ಕೇಕ್ ಕಟ್ ಮಾಡ್ಬರಂಡ? ಪಿಲಿತ ಬರ್ತಡೇನಾ? ಪಿಲಿತ ಬರ್ತೇ. ಅಂದ ಫಸ್ಟ್ಗೆ ಪನ್ಪುಂಟ ಅಪ್ಪಗ ಎಲ್ಲಿ ಅಪ್ಪಗ ಒಂದು ಎಲ್ಲ ಪಾರ್ಟಿ ಮನ್ಪುವ ಗಮ್ಮತ್ತು ಎಲ್ಲ. ಎಲ್ಲ ಪಿಲಿತ ಬರ್ತಡೆ ಅತ್ತ? ಪಿಲಿತ ಬರ್ತದೆ, ಕೇಕ್ ಕಟ್ ಮಾಡ್ಬಿದ್ದೀನಿ. ಕೇಕ್ ನಮ್ಮ ಕನಕ. ಹಾಂ ಹಾಂ, ಉಲ್ಲೆಲ್ಲ ಕಕ್ಕ. ಹಾಂ, ಮೊಲ್ಪಾಡ್ದು ಅಯ್ಯಂಗಾರ್ ಬೇಕಾರೆ ಹಿಡ್ದು ಕೇಕ್ ಪೂರ ಪತ್ತೊಂದು ಜಂಗಲ್ಗೆ ಪೋಯಿ. ಕೊಡ್ಬೇಕ. ಹಾಂ, ಪೋದು ಪಿಲಿಕ್ತ ಪೂರ ಒಂದು ಬರ್ತ್ಡೇ ಪೂರ ಸೆಲೆಬ್ರೇಟ್ ಪೂರ ಮಂತ್ ಬರ್ಕ. ಒಂದು ಒಂದು ಪೂ ಪಡ್ಡು ಕೇಕ್ ಪೂ ತಿಂದಿದ್ದು. ಹ್ಞೂ. ಅಕ್ಕ, ಚಪಾತಿ ತಿಂದಿದ್ದು, ಕೇಕ್ ತಿಂದಿದ್ದು. ಹೋಪುಂಡು. ಬೀಚ್. ಬೀಚಿಗೆ ಹೋಗುಣ. ಬೀಚ್ ಪೋಪುನು. ಹ್ಞೂ. ಬೀಚ್ ಜಂಜಿ ಜಂಜಿ ದಪ್ಪುನು, ಕಬ್ಬದು ಮೀನ್ ದಪ್ಪುನು, ಅಕ್ಕ ಸೀದಾ ಪೋಪುನು. ಸೀದಾ ಮಾರ್ಕೆಟ್ಗೆ ಪೂರ ಮಾರ್ದು. ತಿಪ್ಪುನು ಅಕ್ಕ, ಕ್ಯಾರೆಟ್ ತಿಪ್ಪುನು, ಬೀಚ್ ದಪ್ಪುನು ಅಕ್ಕ. ಹ್ಞೂ. ಬಕ್ಕೋ ತಿಪ್ಪುನು ಅಕ್ಕ, ಬಕ್ಕ ತಿಪ್ಪುನು ಬಕ್ಕ ಬೀಚ್ ಮೀನ್. ಗೊಬ್ಬುದು ಅವು ಬೊಕ ಜಂಜಿ ಮೀನು ಪೂರ ಬತ್ತುನಕ ಮಾರ್ಕೆಟ್ ಕೊರ್ಪುನ. ಮೀನ್ ಬಪ್ಪುನು ಅಕ್ಕ, ಕೇಕ್ ಕಪ್ಪುನು ಇಲ್ಲ, ಕೇಕ್ ಕಟ್. ಹಾಂ, ಮನ್ಪುಗ, ಒಟ್ಟಿಗೆ ಮನ್ಪುಗ. ಒಟ್ಟಿಗೆ ಮಾವ. ಹಾಂ, ಪಿಲಿ ಪಿಲಿ. ಹ್ಞೂ. ಪಿಲಿ ಓಲು. ಎತ್ತು ಜಂಗಲ್ ಉಂಡು. ಜಂಗಲ್ ಇಜ್ಜಿ, ಓಲು ಗೊತ್ತಿದೆ. ಹಾಂ, ಕೋಲದವಳು ಬನ್ನದ ಕಡೆ. ಕಾಲೇಜ್ ಇಜ್ಜಿ, ಓಲು ಗೊತ್ತಿದೆ. ಅವು ಪಾಸ್ ಡೌಲುಪ್ಪುನು. ಹಾಂ. ಪಾಸ್ ಡೌಲುಪ್ಪುನು. ಅವಳು ಪುನ. ಹಾಂ, ಅವಳು ಉಪ್ಪುನು. ಹ್ಞೂ. ಅವಳು ಉಪ್ಪು ಪಿಲಿ. ಸರಿ. ಇದಕ್ಕೆ ಮಾತಾಪಿಜಿ, ಇದಕ್ಕೆ ಮಾತಾಪಿಜಿ. ಅಂದ.